ಎಂಕುಲ್ ಕೋಡೆ ಸನ್ನಿಧಿ ಗೆಸ್ಟ್ ಹೌಸ್ ಸ್ಟೇ ಆತೀನಿ. ನನ ಮುಲ್ತು ಸೀದಾ ಮುಳ್ಳಯ್ಯನಗಿರಿ ಬೆಟ್ಟ ಪೋಪ. ಮಾತೆರ್ಲ ಪೋಯರೆ ರೆಡಿ ಆವೊಂದುಲ್ಲೆರ್. ಲಾಸ್ಟ್ ದಿಂಚಿದ ವೈಟ್ ಜೋಡು. ಏ ಸಂದೀಪ್ ಯಾರು ಲಕ್ಕದ್ದೀರಾ? ಸಂದೀಪ್ ಅಣ್ಣ ಲಕ್ಕದ್ದೀರಾ? ಏ ಪೊಂಕು ಬಲೆ ಬಲೆ ಪೋಯ್ ಬಲೆ ಆಯ್ ಬಿಚ್ಚು. ಆನೆ ಟ್ರಾನ್ಸ್ಲ ಹಾಕೊಂಡಿರ ಮಗನ. ಲೋಕೇಶ್ ಸರ್, ನಮಸ್ತುಲ್ಲೆ. ಬತ್ಲೆ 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 ಅಂಚನೆ ಬತ್ಲೆ ಒಡೆ ಬತ್ಲೆ ಒಡೆ ಬತ್ಲೆ. ಉದ್ದುದ ಉದ್ದುದ ವಡೆ ಒಂದು. ಗೊತ್ತಲಾಪುಜಿ ಮಾರ, ರೋಡ್ ತಾನೆ ಕಲ್ಲರ್ ಬೆತ್ತ. ಕೆಲವರು ದೇವಸ್ಥಾನಕ್ಕೆ ಬಿಡ್ತಾರಲ್ಲ, ಇದೆಲ್ಲ ರೋಡಿಗೆ ಬಿಡ್ತಾರೆ. ರೋಡ್. ಗೈಸ್, ನಮ್ಮ ಚಿಕ್ಕಮಂಗ್ಳೂರು ಪೋಂದುಲ್ಲ ಮೇರೆಗ್. ಆ ಚಿಕ್ಕಮಂಗ್ಳೂರು ಉಲ್ಲ, ಮುಳ್ಳಯ್ಯನಗಿರಿ ಪೋಂದುಲ್ಲ. ಅಂಚ ನಮ್ಮ ಮೇರೆ ಡ್ರೈವರ್ಲೆ ದಾಲ ಬಾತೇರೆ ಅಂಡಿರೆಗ್. ನಮ್ಮಗ್ ದಾಲ ಪಾತ್ರೆ ಇದೆ, ತಿಂದು ಕುಲ್ದಿನ ಆತ. ಕುಲ್ದಿನ ಆತತೆ ಆ ಬೊಕ್ಕದಕಲ ತುಲೆ. ಒಂದು ಪೂರ ಅಲೆ ಮೇರು ಮೇನ್ ಎಂಕಲೆಗ್ ಇನಿತ ಲಾಗುಗ್. ಬೊಕ್ಕ ಆರ್ ಸಂದಿಗೆ ದೀಪಿನ ಅರುಲ್ಲೇರು ಪಿರಾವುಡು. ಬೊಕ್ಕ ಮೇರು ಚೇತನ್ ಬಂದು ಉಂದಾರ್ನ ಧರ್ಮದ ಪತ್ನಿ. ಬೊಕ್ಕ ನನಗೇರು ನನ್ನ ಪಿರಾಡಿಯರ್ಲ ಉಲ್ಲೇರ ಉಲ್ಲೇರು ಉಲ್ದೇರು. ಗೈಸ್ ಗೈಸ್. ಗಾಯ್ಸ್, ನಮ್ಮ ರೋಡ್ ತೂಕ ಗಾಯ್ಸ್. ಅಲೆ ಡಾಮರ್ದ ರೋಡು. ಅಲ್ಲೇ ಒಂದು ರಿಕ್ಷಾ ಮೂಜಿಗಾರ್ದ. ನಮ್ಮ ಊರುಡ್ಲ ಉಂಡು ಇಂಚಿನ ಮೂಜಿ ಕಾರ್ದ. ಬೊಕ ಮುಲ್ತ ಕೆಲವು ಪೆತ್ತೊಲ್ಲ ವಿಶೇಷ ಏನ ಬಂದಾಗ ಒಂಜಿ ಬೀಲ ನಾಲ್ಕು ಕಾರು. ನಮ್ಮ ಊರುಡು ಎಂಚಂದ್ ಗೊತ್ತುಜ್ಜಿ. ಅಲ್ಲೇ ಇತ್ತ ಎಂಕುಲು ಪೋಂದುಲ್ಲ. ಏನ ಮೋಡ ಪೋಗಂತೇರು, ಕರ್ಮಲಜ್ಜಿ ಮೂಲು ದಾಲಜ್ಜಿ. ಅಲೆ ಮುಲ್ತ ಪೆತ್ತನ್ ತೂಲೆ ನಿಗುಲು. ಮೂಲು ದೊಂಬು ಜಾಸ್ತಿ, ಅಂಚ ಪೂರ ಪೆತ್ತಲ್ಲ ಕಪ್ಪು ನೆಟೆ. ಅಲ್ಲೇ ಸಮ ತೂಲೆ ಇದ್ದೆ. ಅಲ್ಲೇ ಒಂಜಿ ಬೋಲ್ದು ಒಂದು ಪಾರಿಂದ. ಅಲ್ಲೇ ಅವು ಅಲ್ಲೇ ಒಂದು ಕಾಪಿನಾಡು ಚಂದುನ ಊರು. ಆಯ ಓಲ್ ಪೋತೆಂದಿಜ್ಜಿ, ಗೊತ್ತುಜ್ಜಿ, ನಾಡೊಂದುಲ್ಲ. 18 ಕಿಲೋಮೀಟರ್. ಆ 18 ಮೊಂಡಿಗೆ ಅಲ್ಲೇ ಬಂಡೇರು ನಮ್ಮ ಡ್ರೈವರ್ಲೆ. ಹಾ. ನಾನು ಅಲ್ಲೇ ಒಂದು ಕಂಗ್ ತೋಟ, ಅಲ್ಲೇ ಒಂದು ಸೀನ್ ತೂಲೆಂದೆ. ಒಂದು ನಮ್ಮ ಕಂಗ್ ತೋಟ ಊರುಡ್ಲಿ ಇಂಚೆನೆ ಉಂಡು. ಅಲ್ಲೇ ಬೆಟ್ಟಡು ಫುಲ್ ಫಾಗ್ ಫಾಗ್. ಮೊಹಮ್ಮದ್ ಇದ್ದೇರಿಗೆ. ಅವಳು ಓಮದಿತ್ಯರ್ಗೆ. ಅಂಚ ಫುಲ್ ಫಾಗ್. ಮೂಲು ಕಂಡಲ ರೋಡ್ಲ ಒಂಜೆ ಲೆಕ್ಕ ಉಂಡು ತೂಲೆ ಗಾಯ್ಸ್. ಎಂಕಲ್ಲ ಅಂಬಿದಾರ ಜಾಗ್ರತೆ ಕೂಡ ಮುಲ್ಲುಂಡು. ಗಾಯ್ಸ್, ಎಲ್ಲಿ ನೋಕು? ಅಲ್ಲ ಗಾಯ್ಸ್. ಒಮ್ಮೆನೆ ಹಾಯ್. ಹಾಯ್ ಬಲ್ಲೆ. ಹಾಯ್. ಹಾಯ್ ಬಲ್ಲೆ. ಹಾಯ್. ಕಿಶ್ಕೊಲ್ಲಿ ಹ್ಞೂ. ಬಲ. ಮನು ಐದು ಮಾರೆ ತಾಯಿಗೆ. ಆಲೆ ಆತಾ ಚಿಕ್ಕ ಮಗಳು, ಚಿಕ್ಕ ಮಗಳ ಆಲೆ, ಚಿಕ್ಕಮಗಳೂರು ಪಲ್ಲೆ ಒಂದಿಟ್ಟು ಮೇರೆ ಚಿಕ್ಕಮಗಳೂರದ ಚಿಕ್ಕಮಗಳು. ಅಲೆ ಗಾಯ್ಸ್, ಒಂದು ಬೆಟ್ಟ ಗಾಯ್ಸ್ ಅಲೆ. ಅಲೆ ಗಾಯ್ಸ್, ಅವಲೊಂಜಿ ಇಲ್ಲುಂಡು ಗಾಯ್ಸ್. ಇನಿ ಪೆಲತರಿತ ಗಟ್ಟಿ ಮಲ್ದಿರ್ಗೆ ಬಿನ್ನಿರ್ ಬರ್ಪೇರುಂದು ಅಂಚ ಪೋಂದುಲ್ಲ. ಎನ್ನ ಮಾಮಿನ ಚಿಕ್ಕಮ್ಮನ ದೊಡಮ್ಮನ ಅಪ್ಪನ ಮೆಗ್ದಿನ ಅಮ್ಮನ ಮೆಗ್ದಿನ ಚಿಕ್ಕಮ್ಮನ ಕಸಿನ್ನ ಪಿಜಿನ್ನ ಪಲ ಉಪ್ಪುನವಳು ಅಂಚ ಎಂಕುಲಡೆ ಪೋಂದುಲ್ಲ. ಇತ್ತೆ ಮೂಲು ಗುರಿ ಗುಂಪುಂಡು, ಚೂರು ಪಂದುಂಡು, ವೈಬ್ರೇಷನ್ ಮೋಡ್ ಉಂಡು. ಅಲೆ ಗಾಯ್ಸ್, ಅಲೆ ಗಾಯ್ಸ್, ಲಕ್ಮಾಂಗ ಇಂದ ಒಂದು ಗೆತ್ತನು ಗೆತ್ತನು ಏಕಲ್ಲ ಕುಟ್ ಒಬ್ಬ ಓ ಮಾರ ದೇವರೇ. ಅಲೆ ಗಾಯ್ಸ್, ಮೂಲು ಸೆನ್ಸ್ಗೆ ಮೂಜಿ ಸಾವಿರ ತಕ್ಕ ಜಾಕ್ ಕೊರೊಂದುಲ್ಲೇರು ಬೋರ್ಡ್ ನಗುಲ್ ಗೆತ್ತೊನ್ಲೆ. ಹಾ. Guys. Yes. Guys. Yes. ಏತ್ ಕೋಲು ಉಬ್ಲ ಹಂಡ ಮಾಂಗ್ರೆ. ಬಲೆ ಬಲೆ ಬಲೆ, ಹಾ, ಬಲೆ ಬಲೆ. ಬಲೆ ಬಲೆ ಬಲೆ. ಬಲೆ ಗಾಯ್ಸ್. ಒಂದು ಎದುರು ಬಿರ ಗಾಲಿ ಹೋಗುದು. ಅದಕ್ಕೆ ಈರೊಂದ ಬಸ ಇದ್ದಾರ ಶುಂಠಿದ ಪೊಡಿ. ಅಂದು ಮರ ಆ ಕೆಮ್ಮು. ಎನ್ನ ಡಬ್ಬಿ ಓಡೆ ಪೋತುಂಡಿದ್ಯ ಮನು. ಏನಂడి ಅವುಲ ಇವಲ ಪೊಡಿ ಒಂದಿತ್ತು ನಡತ್ನಲ್ಲ ಗೊತ್ತಾಗುದು ಸಾಕಾಗುದು ಗಾಳಿ ಇಲ್ಲ, ಗಾಳಿ ಇಲ್ಲ. ಫಾಗ್ಡ್ ರೋಡೇ ತೋಜ್ಜಿ. ಹೋಯ್ತಾ ಐಕೊಂಜಿ ರಬ್ಬರ್ ಬಾಡಿಯ ಒಳ ಕಲ್ಕೊಂಬರ್ತೇನೆ ನಾನು. ಪಾಪ ಐಕೆ ಗೊತ್ತಾಯ್ಜ ಮಾರೆ. ನಿಮಗೆ ವಾ ಮಂತನೆ ಕುಮಾರ ಅವಿಂಚೋ ಗಡಿ ಉಂಟು. ಬೇಗ ತಂದು ಸಾ. ನಿಗೆಲ್ಲ ಸಿಗಲ್ಲ ಆಗ್ತದೆ, ಎಂಕುಲು ಬೇಜಾರು ನಾವು ಸಾರಿ. ಇನ್ನೊಮ್ಮೆ ಸಾಕು ಸಾಲನೆ ಪಂಡ ಪಂಡ ಮಗ ತೆಲ್ಪುನತ್ತು ಕುತ್ತರಿದು ಮೇ. ಆಯ್ತು, ಎರಡು ಸಲ ಬಂತೆ, ಎರಡು ಸಲ ಬಂತೆ. ಸೈಡ್ ಹೋಯ್ತು. ಹೊರ ತಾಳಿ. ಏ ವೀಲ್ ಅಲೈನ್ಮೆಂಟ್ ಸಮಪ್ಪ ಸೈಡ್ ಬೋರ್ ಚಿಚ್ಚೋಲೆ. ಅವ್ರು ಕೆಲವು ಸಲ ಗುಂಡಿಗೆ ವೈಪುಡು ತನ್ನತ್ತಿಗೆ. ಅವು ಲಾಯ್ಕ್ ತೋಜರಲ್ಲಿ ಇದೆ ದೂರ ತೋಜಿನ ಪೋಪುಜ ಒಂತೆ ಉಂತುಗೆ ಗಾಳಿ ಹಾಕೊಂಡು. ವಿಡಿಯೋದಾರ ಒಳ್ಳೆರಿ. ಬ್ಲಾಗ್ ದಾರ್ ಬ್ಲಾಗ್. ಬಂಗ ಬತ್ತಿನಿ ಕೊಂಚ ವಿಡಿಯೋ ಬೋಡು. ಅಂದು ಮಾರ. ಕಟ್ಟರೆ ಬೊರ್ಚಿತ್ತು. ಯಾನಂತ ಒಂದು ಪಾರ್ದಿನ ಪಡ ಆಪುಜ ಬರ್ರೆಗ ಆಪುಜ ಬಚ್ಚಿಣ ಬರ್ಪನ ಕೂಡ ಅವು ಬೋರ್ಡ್ ಆ ಸ್ಪಿರಿಟ್ ಬೋರ್ಡ್ ಅವು ಸ್ಪಿರಿಟ್ ಮೀನ್ ಹಾ ಅವು ಗುಡ್ಡದಲ್ಲ ಕಟ್ಟೋದು ಆತ ಆ ಪೋಲ ಇಂಚಿರ್ದು ಇಂಚಿರು ಸಂಕ ಉಂಟು ಓ ದೇವರ ಇಂಚಿ ಬಲೆ ಓತ ಗೊತ್ತಿ ಐದು ಸೆಟರ್ ಬರ್ತಾ ಇತ್ತು ಹಂಗೆ ಪೋಯ್ ವೈತ್ ವೈತ್ ದಕ್ಕ ವೈತ್ ದಕ್ಕ ಹ್ಯಾಪಿ ಬರ್ಡೇ ಬಾಬಾ నువ్వు ఖర్చు మారే యాంబూరువే ಈ ಗುಡ್ಡೆ ಮಿತರ್ ಮಿತರ್ದೆ ಸಾಕಾದು ಪೋಂಡು ನಾನಾ ಪೂಜಿ ಗಾಡಿ ದುಂಬು ಪೋಪುಜಿ ಅಂಕಲ್ನ ಮಾತಿರ್ಲ ಅಲ್ಪ ಅಲ್ಪನೆ ಕುಲೋಂದೇರು. ಈ ಪನ್ ಮುಳ್ಳಯ್ಯನ ದೇವಸ್ಥಾನ ಪೋರಾಜಿ ಸರ್ವರ್ ಪ್ರಾಬ್ಲಮ್ ಪನ್ ಪೂರಾಗಲ್ಲ ಸರ್ವರ್ ಪ್ರಾಬ್ಲಮ್. ಬುದ್ಧಿ ಯಾಯನ ಬಿಡು. ಓಯ್ ಜಸ್ಟ್ ಆತಿ ಪೋಲೆ. ಪೊಯ್ ಪೊಯ್ ಪೊಯ್. ಎಂಕಲ ಕೊಡೆಟ್ ಕೊಡೆಟ್ ಕೊರ್ಲು ಸ್ಟಾಲ್. ನಮ್ಮ ರೈನ್ ಕೋಟ್ ಪಾತ್ರ ಬರ್ತೀನಿ. ಹಾ ಇತ್ತೆ ಪೂರಗಲ್ಲ ದಾಲ್ ಬರ್ಸಾರ್ ಪೂಜಿ. ಹಾ ತುಕ ಪೂರ ಒಪಿನಿಯನ್ ಬನ್ಲೆ ತುಕ ನಿಗಲ್ಲ ಎಂಚಾಣ ಮುಳ್ಳಯ್ಯನಗಿರಿ ಟೂರು. ಕಾರು ಪೊಲಿನ್ ಅಂಕಲ್ನ. ಹಾ ಬಲೆ ಬಲೆ ಹಾ ಪಾತೇರ್ಲತ್ತೆ ಮಾತೇರಲ್ಲ ಚಾನ್ಸ್ ಉಂಡು. ಹಾ ಬಲ್ನೆ ಎಂಚಾಂಡ್ ಮುಳ್ಳಯ್ಯನಗಿರಿತ ಟೂರ್ ಎಂಚಾಂಡ್ ಬಲೆ ಇಂಚ್ ಬಲೆ ಪೂರ ಒಟ್ಟಾಲೆ. ಹಾ ಲೋಕೇಶ್ ಅಣ್ಣ ಡ್ರೈವರ್ಲೆ. ಹಾ ಬಲ್ನೆ ಎಂಚಾಂಡ್. ಹಾ ಎಂಚಾಂಡ್. ಲಾಯ್ ಕಾಣುತ್ತೆ. ನಮ್ಮ ನಮ್ಮ ಜೂನಿಯರ್ ರಾಜ್ ಬಿ ಶೆಟ್ಟರ್ ಬಲ್ನೆ. ಏನಾಂಡ್ ಸೂಪರ್ ಸೂಪರ್ ಆತ ಅಲೆ. ಸ್ವಲ್ಪ ಕಷ್ಟ ಆಗಿದೆ. ಮೆರೆಂತುಲೆ ಮೇರ್ ಮುಳ್ಳಯ್ಯನಗಿರಿಗೆ ಚೊರೆ ಮಲ್ತಿನಕ್ಕೆ ಬರ್ತೀನಿ. ಮೇರ್ ಈರ್ ಬತ್ತಿರ್ಲೆ ಎಂಚಾಣ ಎಡ್ಡೇಣ ಎಂಚಾಣ. ಹಾ ಆತ ಅಣ್ಣ. ಹಾ ಬಲೆ ಇರೆಗೆ ಎಂಚಾಂಡಿ ಇರೆಗೆ ಎಂಚಾಂಡಿ ಕೆಬಿ ಗಾಲಿ ಬಂಡೆ. ಹಾ. ಅರೆ ಐದು. ಹಾ ನೆಕ್ಸ್ಟ್ ಅನೇರು. ಮೇರ್ ಮೇನ್. ಮೇರ್ ಇರು ಬಾಯಮ್ಮ. ಹಾ ಎನ್ನ ಬಿಡಿದ್ಯಾ. ಆಕಾಶ ಭೂಮಿ ಒಂದಾಗಿದೆ. ಇಂಚಿ ಇಂಚಿ ಪರಡ ಎಸ್. ಪೂರ ಕೈದರ್ಪ್ಲೆ. ನಲ್ಲ ಉದ್ದಾಪನ. ಹಾ ಅಣ್ಣ ಅತಿ ಯಾನೆ ಬೇಜಿ ನಿಗಲೆ ಪಡೆಕೆಲ್ಲ ಇಡಲೆ ಮಂಗನೆಕ್ಕಲ್ ಬಕ್ಕಾಯ ಬಗುಲ್ನ ಏರಂದ ಏನಡಗೆ ಅಂಡೆರಡು. ಅಲ್ಲ ಬಗಲ್ ಬರ್ತೀರ. ಗಾಯ್ಸ್. ಇಂಚಾಲ್ ಪೂರ ತಮ್ಮಗೊರ್ಲೆ. ಹಾ ಮೇರೆ. ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್. ಆಚೆ ಮಳೆ ನೋಡ. ವನಸುಗು ಬತ್ತ. ಗ್ರೇವಿ ನಮಗೆ ಬಿರಿಯಾನಿ ಗ್ರೇವಿ ಬರ್ತದ. ಗ್ರೇವಿ ಇರ್ತದೆ ಬಿರಿಯಾನಿ ಗ್ರೇವಿ ಉಂಟು. ಫುಡ್ ಏನ್ ಚೇತನ್? ಹಾ ಸೂಪರ್ ಫುಡ್ ಸೂಪರ್ ಸ್ಪೈಸಿ ಆಗಿತ್ತು. ಲೊಕೇಶನ್ ನಾನು ಹೆಚ್ಚಿತ್ತು. ಆಡ್ ತಿನ್ನಾಕನೆ ಗೊತ್ತಾಪುಂಡು ಫುಡ್ ಲಾಯ್ಕ್. ಫುಡ್ ಎಂಚ ಇತ್ತುಂಡು? ಬಿರಿಯಾನಿ ಎಂಚುಂಡು? ಅವಲ್ಲಿ. ಸರಿ ಬಾಬು. ಗೈಸ್ ಗೈಸ್, ನೋಡಿ ಗೈಸ್. ಸಂದೀಪ್ ಜೈದಾರ ಅನ್ನದೆ ಇಲ್ಲ. ಅಡಿಗೆ ಕೊಟ್ಟು ಮಾಡಿ ಜೈದಾರ ಮಾರೆ. ಮೂರು ಫೋಟೋಗೆ ಪೋಲಿ. ಬುಚ್ಚಿ ಬುಚ್ಚಿ. ಗುಡ್ಡದ ನೀರು ಅವೇ ಗುಡ್ಡೆ ಜರಿಯುನು. ಗುಡ್ಡೆ ಜರಿ ನೀರು. ಬಾಯ್ ಬಾಯ್. ಟ್ರಿಪ್ ಒಂದು ಒಳ್ಳೇದಿತ್ತು ಆಯ್ತಾ? ಬಾಯ್ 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 ಬಾಯ್. ಬಾಯ್. ಎಂಕಲ್ ಇತ್ತೆ ಬರ್ತದೆ ಮುಟ್ಟಿ ನಿಲ್ಲಗ ಬೇಗ ಬರೋಡು ಬಂದೇನೆ. ರೋಡ್ ಸರಿ ಇಜ್ಜಿ, ಜೋರು ಬರ್ಸದ, ಬ್ಲಾಕ್ ಇತ್ತಣ. ಒಂಜಿ ಲಾರಿ ಅಲ್ಪ ಬೂಡ್ದಿತ್ತಂಡ, ಅಂಚ ಬ್ಲಾಕ್ ಆಯ್ತು ಬರ್ರೆ. ಎತ್ತನಾಗ ರಾತ್ರಿ 8 ಗಂಟೆ ಆಂಡ್. ಇಡಿಗೆ ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ.